ನಮಸ್ಕಾರ ನಮಸ್ಕಾರ. ನಮಸ್ಕಾರ. ನಮಸ್ಕಾರ ಅಂದೆ. ನಮಸ್ಕಾರ. ಒಂಜಿ ಪದ ಅಲ್ಲ ಕೊರ್ಲೆ ಅಲ್ಲ ಎಂಕ್. ಹಾ, ಕೊರ್ಲೆ, ಹಾ, ಕೊರ್ಲೆ ಕೊರ್ಲೆ ಸುಮ್ಮ. ಉಂತಲೆ ಯಾವ ಏನ್ ಬರ್ಪೆ? ಓ ಓ ಬಿಡ್ತಿಗೆ ಬರೋಣ. ಎಂಚಿನ ಬಿಡ್ತಿಗೆ ಅಲ್ಲ ಎಲ್ಲ ದೇವೇಂದ್ರ ಬೊಗ್ಗುಣ್ಣ ಸ್ವಾಮಿ. ಒಂಜಿ ಚೂರು ಬೀಸ ಕೊರ್ಲಿ. ಹಾ. ಬೀಸ. ಬೀಸ ಬೀಸ. ಬೀಸ ಬೀಸ. ಏತು ಬೀಸ? ಏತ್ ಬೀಸ ಇರಾಗತಿರ್ನ ಆತ ಬೀಸ ಕೊರ್ಲಿ. ಅಂದ. ಹಾ. ಈರ್ದಾದ ಮಗ್ಗಿ ಬಂತು ಆತ ಬೊರ್ಚು ಒಂಜಿ ಮಧ್ಯ ಮಾಡಿ ಯಾನು ನಲಿಪುಣ ಆತ ಬೀಸ. ಎಂಕ್ ಅರೆ ಮರ್ಲಿನಿ ಪಂಡಿತ, ಅರೆ ಮರ್ಲಿನಿ ಪಂಡಿತ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಮಾತೆರೆಗಳ ನಮಸ್ಕಾರ, ಹಿರೇಗಳ ನಮಸ್ಕಾರ, ಹಿರೇಗಳ ನಮಸ್ಕಾರ, ಅರೆಗ್ ಸಾನೆ ಮಂಡ್ಯದರೆಗಳ ನಮಸ್ಕಾರ. ಆಂಡ ಒಂಜಿ ನರಮನೆಗೆ ಎನ್ನ ಖಾತೆಗೆ ನಮಸ್ಕಾರ ಅಜ್ಜಿ. ಎರೆಗೆ ಎನ್ನ ಅಮ್ಮೇರೆ ಎಪ್ಪಿ ಬಚ್ಚಿ ತೆತ್ತು ಬಣ್ಣ ನರಮಣಿ. ಆ ದಾನ ಬಣ್ಣಂಕ ದುಡ್ಡು ಕೊರ್ಪುಜೆ ರಂಚಾದಿ. ಹಾ ಹಾ ತಾದಿ ಒಂಜಿ ದಾಲ ಕೊರ್ಪುಜೆ ಅಂಕ ಬೇಜಾರಾಪುಜೆ ಅಂಕಲ. ಎಂಚಿನ ಕೆಣ್ಣು ಇರ್ತ ಮುಲ್ಪಡ್ದ ಆನಮ್ಮನ ದುಡ್ಡು ಅಟ್ಟಿ ಬತ್ತ ಬಡ್ದು ಕೊಡು ಇರ್ನ ಮಗಕ್ಕೂ ಕೊರ್ಪಾರಿ ಕೇಂದ್ರ ಕೊರ್ಪುನ. ಅಮ್ಮೇನೆ ಕೊರೋಡು, ಅಮ್ಮೇನೆ ಕೊರೋಡು ఆయన ಕರ್ತವ್ಯ. ಎನ್ನ ಅಮ್ಮೆ ಕೊರ್ಪು ಜಾತ ಕೊರಡುತ್ತಂದು ಕೊರ್ಪುನ ತೋಜಿ ಬುಕ್ಕದ ದಾಲ್ಪು ಯಾನೆ ಪೋದು ಕೇಂಡೆ ಅಮ್ಮೇಟ. ಅಮ್ಮೇರೆ ಎಂಕ ದುಡ್ಡು ಕೊರ್ಲಿ ಕೇಣ್ಣಗ ದಾದ ಬಂಡ ಓಡೆ ಕೊರಿಯೇರಿ ಮರಳು ಬತ್ತೋಡು ಕೊರಿಯರೆ ಆರಂಡ ಬಣ್ಣ ಈ ಸರಿಜ ನಿಕ್ಕು ನಾಲ್ಕು ಜನ ನಿನ್ನ ಪುದಾರ್ ನಾಲ್ಕು ಜನ ಬಾಯಿಡ್ ಬರೋಡು ಅಪ್ಪಗ ನಿಕ್ಕು ದುಡ್ಡು ಕೊರ್ಪೆ ಬಂಡೆ. ಎಡ್ಡೆ ವಿಷಯ ಅದೇ ಸ್ವಾಮಿ. ಅಮ್ಮೇರಂತೂ ಕೊರ್ಪು ಜರತಿ ಊರೊಂಜಿ ರಡ್ಡು ಜನ ಸಾಲ ಕೆಂಡೆ ಮೇರೆ ಅಕ್ಕಲ್ದಾರ ಪನ್ಪುಡು ಎನ್ನ ಮಗಕ್ಕು ಕೊರೊಡ್ಚಿ ಆಯ ಮರಲಿ ಪೆಟ್ಟು ಕಮ್ಮಿ ಆಯಗ ಮಂಡೆ ಸರಿಚಿ ಆಯಗ ಕೊರ್ನ ನಿಕ್ಲು ಆಯನ ಕಾಯ್ದೆ ಉಸುಲು ಮಲ್ಕೊಡು ಅರ್ಥ ನೆಕ್ ಯಾನು ನಿಜವಾದ ದೇಬೇರ್ ನಾಜ ಪನ್ಪೆಂಡೆ ಯಾನು ಮರಲಿ ಅತ್ತು ಏನನ್ನು ಮುಕ್ಕಳು ಮಾತ ಸೇರ್ದು ಮರಲಿ ಮಲ್ತೀನಿ ಸರ್. ಹಾ ಇಂದೇ ಒಂಜಿ ವಿಷಯ ಪನ್ಪೆಂಡೆ ಯಾನು ಮುರಣ್ಯರ ಇಂಚ ಒಂಜಿ ರಡ್ಡು ವಾರಕ್ಕೂ ತುಂಬ ಅಪ್ಪಾಜಿ ಎತ್ತು ಬಂಡೇರು ಮಗ ನರಸಿಂಹ ನಮ್ಮವರ ಬಯಲ್ದೇಟೆ ತಿರ್ಗೊಂದು ಬರ್ಕ ಅಪ್ಪಾಜಿನೊಟ್ಟಿಗೆ ಪೋಯೇನು ತಿರ್ಗೆ ಪೋತಣ್ಣ ಕೊಂಚ ಬಯಲ್ಡು ಒಂಜಿ ಇಲ್ಲಲು ಗಲಾಟೆ ಐತಿ ಕಂಡನಿ ಬಿಡೋದಿಗೆ ಅತ್ತೆ ಅಪ್ಪೆಗ್ಲ ಬಾಳೆಗ್ಲ ಎನ್ನ ಅಪ್ಪಾಜಿ ಉಳೈ ಪೋದು ಕೆಂಡರು ದಾದಪ್ಪ ಗಲಾಟೆ ಅನಿಕಲ್ಲ ಆತ ಬರ್ತಕ್ಕೆ ಬೊಂಜೋ ಬಂಡನು ಎಂಚಿನ ತನಿಕುಲೆ ಬಾಳೆ ಉಣ್ಪೂಜಾರಿ ಅಪ್ಪಾಜಿ ಬಂಡೇರು ಕಾಲಿ ಪೆದ್ದದ ಬಾಡು ನತ್ತಮ್ಮ ಜೋಕ್ಲೆ ನಿಂಚ ಸಾಂಕೊಡುಂದು ಜೋಕ್ಲೆಗೆ ಉಣ್ಪಾವನಲ್ಲ ಒಂಜಿ ಕಲೆ ಬಾಳೆ ನಿಂಚು ಕೊರುಂದು ದೆಟ್ಟೆ ಜಕ್ಕೆಂಡು ಕುಳ್ಳೆ ಕುಳ್ಳದ ನುಪ್ಪುನ ಮಾತೆ ಮರಕೈರು ಬಾಳೆದ ಬಾಯಿಗೆ ಕೊರಿಯರು ಬಾಳೆ ಮಗ ಅವನು ಮಗ ಬಾಳೆ ಬಂಡ ನಾನು ಉಣೆ ಕುಡಾರ ಕೊರಿ ಅಂಚ ಆಟ ಮಾಡ್ಪಡ್ಚಿ ಉಣ್ಣು ಮಗ ಬಾಲ ಕುಡಾರ ಚೋರಿ ಮಾಡ್ತು ಉಣ್ಣಾಯ ಒಂಜೆ ಈ ಉನ್ನೋಡು ಇಜ್ಜಿನ ಈ ನುಪ್ಪುನಿ ಯಾನು ಉಂಪೆಂದ ಅಪ್ಪಾಜಿ ಬಾಯಿ ದಾಡಿ ಕೊನೆ ಕೊನೆ ಬೆಟ್ಟಿಗೆ ಬಾಲೆ ಬಟ್ಟಾನು ಗೆತ್ತೊಂದು ಉಂಡು ನೇತಿ ಉಂಡುನಾ ಐದು ಮಾತ ಸುಖ ಅಂತ ಎಂಕ್ಲ ಪಿರ ಇಲ್ಲ ಬತ್ತ ಒಂದು ವಾರ ಕರಿದ ಅಪ್ಪಾಜಿ ಮಂಡ್ಯರ ನರಸಿಂಹ ಎಂಕ್ ಬರಿಯರ ಪುರುಸೊತ್ತಿದ್ದು ಈ ವಾರ ತಿರ್ಕೊಂಡು ಪೋಲ ಬಯಲ್ದಾಯ್ತು ಪೋನಗೂ ಕೂಡ ಅವ ಇಲ್ಲ ಗಲಾಟೆ ಐತಿ ಅಪ್ಪೆಗಳ ಬಾಲೆಗಳೇ ಗಲಾಟೆ ಆತ ಹೊರ್ತು ಅಪ್ಪಾಜಿ ಅಂತೂ ಜೆರೆ ಯಾನೆ ಅವ್ರು ಇಪ್ಪುನತ ಯಾನ್ ಪೋತು ಪುಂಜೋಡೆ ಕೆಂಡೆ ದಾದ ಪುಂಜೋ ಗಲಾಟೆ ನಿಕ್ಕಲ ತಪ್ಪಿಯರ್ ನಿಜ ಪುಂಜೋ ಬಂಡರು ದಾಲಜ್ಜಿ ಅವು ಎಂಕಲ್ನ ಅಪ್ಪೆ ಮಕ್ಕಳನ್ನ ಗಲಾಟೆ ನಿಕ್ಕದಾಗಿ ನಿನ್ನಾತಿಗೆ ಪೋಲ ಈ ಧರ್ಮಗೂ ನಾಚಿಕೆಟ್ಟು ಅಂಡಲೊಂಜಿ ಯಾನು ಯುವರಾಜ ತಾ ಉಕ ಪಂಜೋಡ ಮಂಡನಿ ಅಂತ ಮತ ಮಂಡ್ರಲ್ಲಿ ದಾದ ವಿಷಯ ಬನ್ನಿ ಯುವರಾಜ ಯಾನು ಆತ ಹೊರ್ತು ಪಂಜೋ ಬಂಡರು ದಾದ ಅಂತ ಪನ್ಪುನು ಯುವರಾಜನೇ ಬಾಲೆ ಪೇರ್ ಪರ್ಪುಜ ಅಪ್ಪಾಜಿ ಕಲ್ಪಾಯಿನ ಒಂಜಿ ಸಾದಿ ಉಂಡತ್ತ ಯಾನ್ ಪಂಡೆ ಪೊಂಜೋಡ ಅಂತ ಮತ ಜೋಕ್ಲಿನ ಪೆದ್ದದ ಪಾಡಿನ ಯಾವನ್ನಮ್ಮ ಪೇರು ಪರ್ಪವನೊಂಜಿ ಕಲೆ ಕೊರ್ರು ಬಾಳೆನಿಂದ ದೆರ್ತದ ಜಕ್ಕೆಲ್ಲಿ ಕುಲೆ ಪೊಂಜೋನ ಕೈತಲ್ಲಿ ಅನ್ನ ಕುಳೊಂಡೆ ಕುಳ್ಳದ ಪಂಡೆ ಬಾಳೆ ಮಗ ಪೇರು ಪಾರ್ ಮಗ ಪರ್ಪುಜಿ ಬಂಡೆ ಹಠ ಮಲ್ಪೊಡ್ಚಿ ಬಾಳೆ ಪೇರು ಪಾರ್ ಮಗ ಬಂಡೆ ಪರ ಅಪ್ಪಗ ಬಾಳೆಡೆ ಅನ್ ಬಂಡೆ ಒಂದೇ ಈ ಪೇರು ಬರುದು ಈಚಿನ ನಿನ್ನ ಅಪ್ಪನ ಪೇರು ಯಾನ್ ಪಾರ್ಪೆ ಪಂಡಿನ ಒಂಜಿ ಗೊತ್ತುಂಡು ಬೇರೆ ಕಣ್ಣನಿ ಓಳುತ್ತೇನದನ್ನ ದಬಕ್ಕನ್ನ ಮೇಲ್ಗಳಾಗಿನತೆ ಒಂದು 25 ಜನ ಒಂಜಿ ರಡ್ಡು ಬುಡಿಯೆಲ್ಲ ಬಿಡ್ತೀರಿ ಪುರ್ಲೂರು ಆಕನತಿ ಬುಕ ಇಂಚು ಬತ್ತದನ ಬಣ್ಪುನಾಯ ಮರಲಿ ತುಲಿ ಬಾಲವನದನ್ನ ಉಪ್ಪುನ ಅಪ್ಪಾಜಿ ಉಂಡು ನೆಡ್ಡೆನ್ನ ಬಾಲ ಬರೋದನ್ನ ಪೇರು ನಾನು ಬರ್ಪ ಬಂಡೆ ಮರಲಿ ದಾಯಿ ಬನ್ನಿ ಯಾನು ದುಡ್ಡು ಕೇಳಿ ಐಕ್ ಮರಲಿ ಬುಕ್ಕ ಯಾನೊಂಜಿ ತೀರ್ಮಾನ ಮಲ್ತದೆ ಅಪ್ಪಾಜಿ ಒಂಜೆ ಬನ್ಪುನು ನಿನ್ನ ಪುದಾರಿ ಎಡ್ಡೆ ಅವಳು ಪುದಾರಿ ಎಡ್ಡೆ ಅಂಡ ನಿಕ್ಕ ಮಾತ ಕೊರ್ಪೆ ಯಾನ್ ನಿಗಂಟು ಮಲ್ತ ಈ ಸರ್ತಿ ಪುದಾರ್ ಬರೋಡು ಪುದಾರ್ ಬರೋಡು ಅನ್ನೋ ದಾದ ಅನ್ಪುನು ಎಡ್ಡೆ ಬೇಲೆನೆ ಮಾಡ್ಬೋಡು ದೇವಸ್ಥಾನ ಕಟ್ಟು ನೋಡಿ ಒಂಜಿ ಬರ್ತ ಖರ್ಚಿಗಿದ್ದೆ ನಟ್ಟೇರು ಎತ್ತಿದೆ ಮೇರೆ ದೇವಸ್ಥಾನ ಕಟ್ಟೇರು ಅಂಡ ಬುಕ್ಕೊಂಜಿ ವಿಷಯ ಉಂಟು ಒಂಜ ಎಡ್ಡೆ ಬೇಲೆ ಮಲ್ತ ಸೈತಿ ಬುಕ್ಕ ಪುದಾರ್ ಪಡೆವು ಈ ಚಿನ್ನ ಬೊರ್ಚನ್ನ ಮಲ್ತದ ಜೋಡುಪುನ ಪುದಾರ್ ಪಡೆವು ಸೈತಿ ಬುಕ್ಕ ಎಣ್ಣ ಪುದಾರ್ ಎಣ್ಣೆ ಇಲ್ಲದಕ್ಲಿಗೆ ದಾಯಿ ಅತ್ತ ಜುವಾಡು ಪುನಗ ಬೊರ್ಚನ್ನ ಮಲ್ತದಲ್ಲ ಪುದಾರ್ ಮಾಡ್ಕೊಡೋದು ನಿಗಂಟು ಮಲ್ತೆ ನಿಗಂಟು ಮಲ್ತದ ದಾದ ಮಲ್ಪುಣ ಮಾತ ತೀರ್ಮಾನ ಮಲ್ತದ ಕಂಡು ನಂದು ತೀರ್ಮಾನ ಮಲ್ತೆ ಕಂಡೋಡು ಹಾ ಕಂಡೋಡು ಕಂಡೋಡು ದಾದ ಅನ್ಕೊಂಡು ಕಂಡೋಡು ಕೇಸಾರ್ಟು ಬಿಡಿ ಅವು ಅಚ್ಚಿ ಲಕ್ಕವನು ಜೆತ್ತಿನಕ್ಲೇನು ಲಕ್ಕವನು ಅತ್ತಿ ಬೇರೆ ಕಂಡು ಏರಿಗ್ಲ ಗೊತ್ತಾಗ್ಲಿಕ್ಕ ಪಾತ ಅಂಚ ಕಂಡೋಡು ನಿಗಂಟು ಮಲ್ತೆ ಜಾಗಲ ತುಯ್ಯೆ ಯಾನ್ ಪೋಯಿನಂಚಿನ ಜಾಗ ಅಂಚಿಂಚಿನ ಜಾಗತ್ತು ಮಾತೇರ್ಲ ದೇವಸ್ಥಾನ ಇಲ್ಲ ಕಂಡು ಮಾಮೂಲು ಅದು ಪೋತುಂಡು ಯಾನು ಪೊಗ್ಗುನು ನಡ ಓಡಿ ಪೊಗ್ಗುನು ಯಾನು ಶಾಲೆಗೆ ಪೊಗ್ಗೋಡು ನಿಗಂಟು ಮಲ್ತೆ ಕಂಡಿಯರೆ ಶಾಲೆಡು ದಾದ ಉಂಡ ಶಾಲೆಡು ಬಿಸಿಯೂಟದ ಬಾಜನೋಳು ಜನ ಈತಿತೆಲ್ಲೇ ಇರ್ನೆಲ್ಲದ ಶಾಲೆಡು 30 ಜೋಕ್ಲಿಗೆ 300 ಜನಕ್ಕೂ ಬೇಕು ಇತ್ತಿತ್ ಮಲ್ಲ ಕಡಾಯಿ ಆ ಕಂಡಿ ಅಂದ್ರೆ ನಿಗಂಟು ಮಲ್ತದ ಪೊಗ್ಗುನ್ನೆ ಪೊಗ್ಗು ದಾಂಡಲ್ಲ ಕಂಡಿ ರಜೆ ತಿಂದರೆ ಶಾಲೆಗೆ ರಜೆ ಕಂಡು ನೋಡಿ ಆಂಡಲ ಮಲ್ಲೆ ಜನನತ್ತೆ ಎಲ್ಲ ಬರ್ಕಂದ್ ಬಂದು ತಿರ್ಗಿನ ಕೊಂಚ ಪೊಂಜು ಆಡ್ತೊಂದು ಬುಕ್ಕ ಏರಿಗೆ ರಜೆ ಎತ್ತಲ್ಲ ಅಡಿಪುನಕ್ಲಿಗೆ ರಜೆ ಇದ್ದೈತಿ ಆಂಡಲ ಯಾನ್ ಎಂತು ಪೊಗ್ಗುದೆ ಪೊಂಜೋಡ ಪಾತೆರಿಂದ ಬತ್ತಿನ ಬೇಜಾರಪ್ಪನ ಬುಡ್ಚಿಂದು ಪೊಂಜೋನ ಕೈ ತಾಳ್ಬೋದು ಕೇಂದ್ರ ಅವಳ ಕನ್ನಡೋಡು ಪಾತೆರ್ನೆ ಯಾಕೆಪ್ಪೆ ಇನ್ನು ಶಾಲೆಗೆ ರಜೆ ಅಂತ ಕೇಂದ್ರ ಯಾಕೆಪ್ಪೆ ಇನ್ನು ಶಾಲೆಗೆ ರಜೆ ಕನ್ನಡವು ನಿಕ್ಲೆ ಗೊತ್ತ ಹಾ ಅಪ್ಪಗ ಪೊಂಜೋಳ ತೆಲುಗುದ ಪೊಂಜೋ ಅದಿಪ್ಪೋಳು ನನಗೆ ದಾಲ ಗೊತ್ತಿಲ್ಲ ಮರೆ ಅವು ಏನ ಇನ್ನು ಹೋಲ್ಮಿಕ್ಕಿ ಜಯಂತಿಗೆ ಅಂತ ಬಂದ್ರು ವಾಲ್ಮೀಕಿ ಜಯಂತಿಗೆ ಅವು ಗೊತ್ತಾನೆ ಅಂಕ ಹಾ ವಾಲ್ಮೀಕಿ ಬಂಡ ಅವು ಏರ್ ಗೊತ್ತುಂಡೇರಿ ಅವೇ ಈರೇಗ ಕತೆ ಗೊತ್ತುಂಡ ಬುಕ್ಕ ಈರು ಕಾಲಿಂದ ಗೊತ್ತುಂಜ ಸತ್ಯ ಅಂಚ ಆ ಕತೆನ ಬರೆಯಿನ ನರಮ್ಮನಿ ವಾಲ್ಮೀಕಿ ಜಯಂತಿ ಬಂಡ ಅರ್ನ ಬುಡೇತಿ ಅಂಚ ಅರ್ ಕಣ್ಣ ಬುಕ್ಕ ವಾಲ್ಮೀಕಿ ಜಯಂತಿ ಅಂಚ ಬಂಡ ಹುಟ್ಟಿನ ದಿನ ಅವೇ ಲೆಕ್ಕವನ್ನು ವಾಲ್ಮೀಕಿ ಜಯಂತಿ ಕನಕ ಜಯಂತಿ ಬಸವ ಜಯಂತಿ ಇಂಚ ಮಾತುಂಟು ಮಾತಿರ್ನ ಬುಡಿದಿಲ್ಲ ಜಯಂತಿ ಒರ್ತಿ ಇಂಚಾಪುಂಡು ಲೆಕ್ಕ ಮಾಡು ಹುಟ್ಟಿನ ದಿನ ರಜೆ ನಾಳೆ ಮನದಲ್ಲಿ ಕೂಡ ಕಂಡ್ಯರನ್ ಪೋಯೆ ಮನದಲ್ಲಿ ಕಂಡ್ಯರ ಐಜಿ ಜೋಕುಳು ಮಾತ ಸಾಲು ಉಂಟು ಕಲ್ಲು ಬಾತೊಂದು ಕಾತೊಂದು ಲಭ್ಯ ಬತ್ತನ ಮಂಡೆಗೆ ಪಾಡುನು ಅಪ್ಪಗ ಒಂಜಿ ನಿಗಂಟು ಮಲ್ತಾನೆ ಕಂಡುನಕ್ಕೆ ಜೋಕುಲ್ನ ಒಂಜಿ ಆಕ್ಷೇಪ ಉಂಡು ಕಂಡುನ ಬೆಲೆ ಬರ್ಚಿ ಬೊಕದಾದ ಆಗುನು ಒಂಜಿ ಇಸೆ ಪನ್ಪೆ ಬಾಗತ್ತೆ ನಮ್ಮ ಹೊರ ಒಂಜಿ ಬೊರ್ಚಂದ ಬೇಲೆ ಮಲ್ಪೆರೆ ಭಾರಿ ಸುಲಭ ತೆರಿದ ತೆರಿಯಂದನ ನಮ್ಮ ಬೊರ್ಚಂದ ಮಲ್ತಾನ ಅವು ನಮ್ಮ ಜೀವಮಾನೋಡು ಇತ್ತಿನಾಡೆ ಮುಟ್ಟ ಬುಡ್ದು ಪೋಪುಜಿ ಹಾ ಐಕೊಂಜಿ ಉದಾಹರಣೆ ಉಂಡತ ಕೈಲು ಕಂಡನಾರವ್ರಿ ದೇವಸ್ಥಾನ ಕಟ್ಟಾಯಿನ ಕತೆ ಗೊತ್ತುಂಡೆ. ಗಂಜಿದ ಕೈಲ ಅತ್ತ ಕಜಿಪುದ ಕೈಲು ಬೇರೆ ತಿಂಪುನ ಉಂಟು ಬೇತೆ ವಿಷಯನೇ ಅವು ಕೈಲತ್ತೆ ಬಾರೆ ಗೊತ್ತುಂಡೆ. ನಡುಟು ಬಾಂಬು ಬೊಲ್ದುದ ಹೇಳ್ತೀನಿ ಬೇರೆ ಬೊಂಬೆ ಗೊತ್ತಾನ ಗೊತ್ತಿದ್ದ ಎಲ್ಲ ಪಜಿ ಗೊತ್ತಾನ ಪಜಿ ಮೂಜೆ ಸುದ್ದಿ ದೆಪ್ಪನ ಪಕ್ಕ ಗೊತ್ತಾಗುದು. ಅವೇ ಬಾರೆ ಬಾರೆದ ಕೈಲು ಅವರಿಗೆ ಒಂಜಿನಾರ ಮಣಿ ಕಂಡೀರಿ ಎಲ್ಲೆಪ್ಪುನಾಗ ಬಂಜಿಗಿದ್ದೇನೆ ದಾದಾರ್ಪಣ ಹಿಡಿದು ಬುಕ್ಕೊಂತೆ ಬುದ್ಧಿ ತೆರಿಂದ ಅಂತ ದುಡ್ಡು ಮಲ್ತೇರು ದುಡ್ಡು ಮಲ್ತು ಬಾರಿ ಮಲ್ಲನಾರ ಮನೆ ದಿನ ಕೊಂಜಿ ಬಣ್ಣದ ಗಾಡಿ ತಿರುಗಿಯರು ಶುರು ಮಲ್ತೀರಿ. ಇಂದ್ರೆ ಏತು ದುಡ್ಡು ಅನ್ನ ಊರ್ದ ಜನಕ್ಕಳು ದಾದ ಅನ್ಕೊಂಡು ಅಲ್ಲ ಕೈಲಿ ಕಂಡನೆ ಬತ್ತಿ ಅಲ್ಲ ಕೈಲಿ ಕಂಡನೆ ಉಂತೊಂದೆ ಅಲ್ಲ ಕೈಲಿ ಕಂಡನೆ ಕುಳ್ಳುದು ಇಂದುವೆ ಪನ್ನೀರು ಶುರು ಮಲ್ತೀರಿ. ಬೇರೆ ಬೇಜಾರ ಛೇ ಯಾನ್ ಈತು ದುಡ್ಡುದಾನೆ ನನ್ನ ಮಕ್ಕಳು ಕಳುವೆಂದು ಪನ್ಪೇರ್ತೆ ಅನ್ನ ನನ್ನ ದಾದ ಅಳ್ಕೊಂಡು ಒಂಜಿ ಹಿರಿಯಾರ್ ಡೇರ್ ನನ್ನ ಕೆಣ್ಣಗೆ ಹಿರಿಯಾರ್ ಪಂಡೇರಿಗೆ ಈದಾಲ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ಮಗ ಒಂಜಿ ದೇವಸ್ಥಾನ ಕಟ್ಟಾಲ ಐದು ಬುಕ್ಕ ಕೈಲ್ ಕಂಡನೆ ಎಂದು ಪುದಾರ್ ಪೋದು ದೇವಸ್ಥಾನ ಕಟ್ಟಾಯಿನ ಎಂದು ಪುದಾರ್ ಆಪುಂಡು. ಮೇರು ದೇವಸ್ಥಾನ ಕಟ್ಟಾಯಿರತ್ತೆ ಅಟ್ಟಿ ಅಟ್ಟಿ ದುಡ್ಡು ನನ್ನ ನಿನ್ನ ದಾಯ ಸೂಂಟಾಣಿಗೆ ಬಂದು ದೇವಸ್ಥಾನ ಕಟ್ಟಾಯಿ ಕಟ್ಟದ ಬ್ರಹ್ಮ ಕಲಸ ಬಾರಿ ಜೋರು ಒಂಜು ವಾರ ಮಹಾ ಅನ್ನ ಸಂತರ್ಪಣೆ. ಮಹಾಪಂಡ ಮಲ್ಲಾರಿ ತನು ಅನ್ನ ಸಂತರ್ಪಣೆ ಎಲ್ಲಿ ಯಾರಿ ಮಹಾ ಅನ್ನ ಸಂತರ್ಪಣೆ ಮಲ್ಲಾರಿ ಸಂತರ್ಪಣೆ ಕೊರಿ ಅಪ್ಪಗ ಒಂಜಿ ವಾರ ಉಡತಿ ಅಂಚಿದ ಊರಿಗೆ ಒಂಜಿ ಜನ ಬೇಲೆಗೆ ಪೋಯಿನ ಜನ ಇಂಚಿ ಬಣ್ಣಗ ಮುಲ್ಪ ಮಾತ ಉಂಡುದು ಪೋಂದುಲ್ಲೆ ಬೇರೆಗೆ ಎದುರು ತಿಕ್ಕಿರು ತಿಕ್ಕಿ ಬೆಟ್ಟಿಗೆ ಕಿಂಡಿ ಉಳ್ತಾ ನೀರು ಬರ್ತೀನಿ ಯಾನ್ ಬ್ರಹ್ಮ ಕಳಸದ ಒಲ್ಪ ಬ್ರಹ್ಮ ಕಳಸ ಅಲ್ಪ ದೇವಸ್ಥಾನ ಏನಂತ ಈ ಜನ ಅಂದ್ರೆ ಊರ್ದತ್ತ ಕೇನೋಡು ಬಂದ್ಕೊಂಡು ನಂಗಲ್ಲಪ್ಪ ಮೇರೆಗ್ಲ ಅವು ಏರಿಯ ದೇವಸ್ಥಾನ ಕಟ್ಟಾಯಿಡಿ ಆಯಕ್ಲ ಪಾಯಸ ರಡ್ರಡ್ ಸರ್ತಿ ತಿಂತದ್ದು ಏರು ಪುದಾರ್ ಮರಕ್ ಹೋತು ಇಂಬ್ಯಾಕ ಕೇನು ನಾರು ಏರು ಕಟ್ಟಾಯಿ ನೀರು ಕಟ್ಟಾಯಿ ನೀರು ಆ ಅಂಚಿಂಚಿತ್ತು ಏರು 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 ಕಟ್ಟಾವು ಆಯಾನಿ ಕೈಲು ಕಂಡನೆ ఆయన ದೇವಸ್ಥಾನ ಕಟ್ಟಾಯಿ ಓಡ ಲಕ್ಷ ಗಟ್ಟಲೆ ದುಡ್ಡು ದಿಕ್ಕೇಲ್ಗೆ ತಲ್ಲಲೇಕಾಯ್ತು ಅಂಚ ಬೊಡ್ಚಂದ ಮಲ್ಪೇರ ಸುಲಭ ಆಂಡ ನಮ್ಮ ಪುದಾರಿ ಏರು ಮುಖ ಅನುಭವಿಸೋರು ಐಕ್ಯಾನೊಂದು ನಿಗಂಟು ಮಲ್ತೆ ಬೇರೆ ಏರ ರಗಲೆಲ್ಲ ಬಡ್ಚಿ ಇನಿ ಆನು ಮುಳ್ಪಾటు ಪೋಪುನು ತರೆ ಬೆಚ್ಚುಡುಲ್ಲೆ ಪೋಯರ ಒರಿಯಾಗ ಪೋಯರ ಇಂಕ ಪೋಡಿಗೆ ಮಿನಿ ಅತ್ತಿ ಒಂತೆ ಧೈರ್ಯ ಕಮ್ಮಿ ಐಕೆ ಎಂಕುಲಂಜಿ ಬೆಳುವಾಯಿ ಉಳ್ಳಿ ಬೆಳುವಾಯಿ ಕಾರ್ಲ ಬೆಳುವಾಯಿ ಅತ್ತಿ ಆರು ದಂಡ ಬತ್ತೊಂದು ತಿರುಗಿ ದಳವಾಯಿ ಬೆಳುವಾಯ್ದೆ ಜನಕ್ಕೂ ಬೇಲೆ ತಿಕ್ಕಣಕ್ಕೆ ದಳವಾಯಿನ ಪುದಾರ್ತೀನಿ ಆರು ಅಲ್ಪ ಇತ್ತೆರನ್ನ ಬಾರಾಡಿ ಲೇತೊಂಬೋಕಾಯಿ ಆದಿತ್ಯ ಬರಡಂದು ಜನ ಕಡಪುಡಿಯರು ಕೇಪಲ ಇಂಚ ಈತ್ ಬಿಸಿಡು ಕಡಪುಡುದು ಜನ ಇನಿ ಪಾರೊಂದು ಬರ್ತದೆ ಮೂಲು ತೂನಾಗ ಈರು ಏಪದ ಲೆಕ್ಕ ಇಚ್ಚಾರು ಇನಿ ಪೊಸ ತುತ್ತೈತ ಮಾಡ್ದಾರೆ ಅಂದ್ ಕೊಡೆಗ ಪಿದಾಡ್ದಿ ಲೆಕ್ಕ ಉಂಟು ಪೊಸ ತತ್ತೊಂದು ಅರ್ಧ ಇನಿ ಕೋಡೆ ಅಂದ ಏನೋ ನಮಸರು ಲೆಕ್ಕೊಡೋದು ಕಾರಣದಾನೆ ಇನಿ ಮುಟ್ಟಲ ಅರಸುಲ್ಲ ಈರ ಅಂದು ಭೇದ ಮಲ್ತಿನ ಈ ಅನತ್ತಿ ಈರು ಬಂಡಿ ಮೇಲೆ ಅರಸು ಬಂಡಿ ಮೇಲೆ ಅಂದು ಎನ್ನೊಂದು ಮಲ್ತೊಂದು ಬತ್ತಿನ ಈ ಅನ್ ಇನಿ ದಾಯಿಲೆತ್ತಾರೆ ಏನರ್ದು ದಾದಾವಳು ಇರಗೆ ದಾದಾಣ್ ದಲವಾಯಿಲೆ ನಮ್ಮ ಊರುಗು ಎನ್ನ ಅಪ್ಪಾಜಿ ಇರನ್ನು ಲೆತ್ತೇರ್ನಾಂಡ ಆರೆಗೆ ದಾದಾಂಡ್ ಒಂದು ಬಾರಿ ಮಲ್ಲ ಬೇಲೆ ಉಂಡು ಅಂತ ಅರ್ಥ ಏರ್ಲ ಬೇತೆ ಊರ್ದಕ್ಲು ದಂಡು ಮಿನಿಗೆ ತೊಂಬತ್ತನ ಅಪ್ಪಾಜಿ ಲೆಪ್ಪು ಐಕೆ ಅನ್ಬೋಡು ದೇಬೇರ್ದ ಐಟಿ ಎಂಕ ವಾರ ಆಗಲೆಲ್ಲ ಬೇತೆ ಊರ್ದ ಜನ ಬರಡಿ ಎನ್ನ ಅಪ್ಪಾಜಿಗೆ ಆ ಕಡೆ ಗೋಣಿ ಹಿಡ್ದಿಂಜ ಅದು ಗುಚ್ಚಿರಿ ಕೊಂಡೋಗ್ಲಿಕ್ಕೆ ಕೊಂಡೋಡಿ ಅನ್ ಮಣಿಪಾಯ್ ಈ ಊರ್ದ ಅರಸು ಮಗೆ ಮಗೆ ಅಂಡದಾನೆ ಎಂತ ದುಡ್ಡು ಕೊರ್ಪು ಮನೆ ಇರೇಗ ನನ್ನ ಏಪಯ್ಯ ಬದುಕುದೋರಿಂದ ತಾನು ಕೊರ್ಜೆನ್ನು ಅಂದಾದ ಸೈ ಐಕೆ ನಿಗಂಟು ಮತ್ತೆ ಎಂಕ್ ಮೂಲು ಉಂತದ ಮಂಡೆ ಹಾಳಾತಂದ್ರೆ ಏನ್ ಕಿರಿಕಿರ ಪೋಡುದು ನಿಗಂಟು ಅಂಜನ ಆತ ಬಂಗದಾಯಿ ಊತ ತೋಟುಂಡು ಅವ್ರು ಸಕ್ಮಲ್ ಪೊಣ್ಣುಲೇನು ಸೇರ ಒಂದು ಅಂಚಿ ಬೋಲೆ ಯಾಂದಾನೆ ಪೂ ಕೊಯ್ದು ಮಾರ್ಯಾರ ಬಾಬು ನಾಪು ಜವು ಅಂಜನ ಸುದೇವರಿಯ ಬೋಲೆ ಸುದೇವರ್ತೆ ಮೀಯರ ಬಾಬು ನಮ್ಮ ಪೊಣ್ಣುಲೆಲ್ಲ ಅಂದ ಓಡೇನ ಓಪನ್ ಓಪನ್ ಓದು ಬಲೆ ಓಡಿ ಯಾನ್ ಒರಿಯ ಪೋಪುನ ಅತ್ತೆ ಎಂಕ್ ಜನ ಬೋಡು ಈರ್ ಬಾರು ಡೈಕಲ್ ಎತ್ತಿನ ಪೋಯ್ ನಮ ಪೋಯ್ ಇತ್ತೆ ಈರ್ ತಿರ್ಗರೆ ಬೋರ್ ಅಂದಲೆ ಎತ್ತಿನ ಅಂದ್ ಪೋಯ್ ಏಪಾ ಎತ್ತಿನ ಪಿದಾನಿ ಇನಿ ಆಪಿಜಿ ಕುಂಟಂಗಿಂದು ಫೋನಗೆ ಇನಿ ಆಪುಜಿ ಕೋಡಂಡ ಬೈಗ ಎಲ್ಲಂಡ ಬರ್ಪ ಇನಿ ಒಂಜ ಅಣ್ಣ ಕೋಡೆಲ್ಲ ಎಂಕ್ಲೆಗೆ ಜನ ತಿಕ್ಕುದಿನಿ ಎಲ್ಲೆಲ್ಲ ತಿಕ್ಕು ಇನಿ ಎಂಕ್ಲೆಗೆ ಅಗತ್ಯ ಪುಂಡು ಕಾರಣ ಉಂಡು ಬಲೆ ಬಲೆ ಪೋಯ್ ಇನಿ ಬರ್ರಾಪುಜಿದ ಕೋಡದಾನಿಗೆ ಬಯ್ಯ ಕಾಡದ ಪೂರ ಬತ್ತು ಜರ ಅರಸುಂಡು ಬೊಬ್ಬೆದೀದು ಬಣ್ಣು ಜರ ಕಾಡ ಮುರ್ಕೊಲೆ ಎಂಕುಲು ಬುಳೆಯನಂಚಿನ ಬುಳೆಸಲ ಹಾಳಾವೊಂದುಂಡು ರಕ್ಷಣೆ ಓಡು ರಾಯರೇ ಆರದ ಆಜ್ಞೆ ಮಲ್ತೆ ಎಲ್ಲದಾನಿಗೆ 10 ಜವನರನ್ನು ಸೇರ ಒಂದು ಕಾಡುಗ ಪೋಲ ಬೋಂಡೆದೇರು ಮುರ್ಕೊಲೆನ್ ಕಿಲ್ಪುಲ ಅಗಲ ರಕ್ಷಣೆ ಕೊಲ್ಲ ಈರ್ತೆ ಬೋಂಟೆಗೆ ಬಿದ ಇಂದೇ ದಳವೈದೆ ಬೋಂಟೆಗೆ ಪೋಡುಂದೆ ಪನ್ಪುನ ಅಗತ್ಯ ದಳ ಬೊಕ್ಕ ಈರ್ ಎಂತೂ ಇತ್ತೆ ಮಧ್ಯಾಹ್ನ ಮುಟ್ಟ ನಮ್ಮ ಉಳ್ಳ ಮುಲ್ಪ ಮಧ್ಯಾಹ್ನ ಬುಕ್ಕ ಪಿದಾಡು ಈರ್ ಹತ್ತು ಪೊರ್ತು ಹೊರ ಪಕ್ಕ ಪೋದು ಕಾಡ್ದ ಇಟ್ಟು ಒಂದು ಲೆತ್ತು ಬಣ್ಣು ಬಲ್ಲಿ ಮುರ್ಗೋಳು ಮಾತ ಎಲ್ಲ ಪುಲ್ಯ ಕಾಂಡೆ ಪತ್ತು ಪತ್ತಾರೆ ಕೋಲ್ಪ ಪುಲಿತ ಮರತಾಡಿ ಬರಡು ಪತ್ತದೊಂದು ಬೇರ್ದ ಮಿತ್ತ ತಾರದಿ ಅಡಿಗೆ ಪತ್ತು ñಕ್ಕ ñಕ್ಕ ಕರ್ತನ ಆಡತ್ತೆ ಅವು ಬೋಂಟೆನ ಆಪುಜ ಮುರ್ಗೋಳು ಅಂಚೆ ಬರ್ಪನ ಕಾಡಿಗೆ ಬೋಡು ಬೋಂಟೆನೇ ದೇರು ಅಂಚೆ ಯಾನ್ ಅಂಚಿ ಪೋಪೆ ಅಪ್ಪ ಬರ್ಪುಜಾರಿ ನಿಗಂಟು ಇಜ್ಜಿ ದಳವೈಲೆ ಎನ್ನೊಂಜಿ ತೀರ್ಮಾನ ಉಂಟು ಎಂಚವು there ನೈಟೆ ಪೋಯಿನ ಪೋಯಿ ನೈಟೆ ದೇರು ದಾಯಿಗಿಂದು ಗೊತ್ತಾಯ್ತು ಎನ್ನೊಟ್ಟಿಗೆ ಇರು ಬರ್ಪುಜ ಅಂದು ಯಾನ್ ನೀರಿನೊಟ್ಟಿಗೆ ಬರ್ಪು ಯಾನ್ ಕಾಡಿಗೆ ಹೋಪಿನಿ ಯಾನ್ಲ ಕಾಡಿಗೆ ಬರ್ಪೇನ್ ಬನ್ನಿ ಅವ್ರು ಮುರ್ಗೋಲುಲ್ಲ ಮುರ್ಗೋಲು ಕಾಡಿಗೆ ಎಪ್ಪುನೆ ಬುಕ್ಕ ಗೂಡಂಗಡ್ಡ ಬಾಟಲ್ ಪೋಣ ಅವ್ರು ಮಲ ಮಲ್ಲ ಮುರ್ಗೋಲುಲ್ಲ ಮಲ್ಲ ಮಲ್ಲ ಎಂಚಿನ ಮಾತುಂಟು ಅವ್ರು ಪಿಲಿ ಉಂಟು ಪಿಲಿ ಅಂದು ಪಿಲಿ ಇರುತ್ತೆ ಪಿಲಿತ ಬಗ್ಗೆ ನಡ ಪೋಡಿ ಕಟ್ಟವನ ಇರು ತೂತರ ಪಿಲಿನಿ ತೂಪುನು ಮಾತ್ರ ಮುರಾಣಿ ಅಲ್ಪ ಒಂಜಿ ಮಾರ್ಗೋಡು ನಾಲ್ ಪಿಲಿಪುನ ಅವಸ್ಥೆ ತೂಡು ನಾಲು ಪಿಲಿ ನಲ್ತಿನ ನಲ್ತಿದ್ದು ದಾಲ ಬಲ್ಲಿ ಕಡೆಗೆ ಮಧ್ಯಾಹ್ನ ನನಗೆ ಮಂಡೆಯಿಂದ ತಿಕ್ಕಿ ದಿಕ್ಕಲಟ್ಟಿದ್ದೀನಿ ನಾಲ್ಕು ಪಣಿ ಜೆತ್ತಿ ಬೈಯಾಡ್ ಹೋದ ತುಪ್ಪೆ ಒಂಜಿ ಪಿಲಿ ಮಂಡೆ ಸಮೇತ ಕನಿಟ್ಟು ಮಾತ ಪಿಲಿತ ಬೈಲು ಇತ್ತಿತ್ತು ಮಲ್ಲ ಲಿಂಬೆದ ಹೌದಾಯೇ ಲಕ್ಕಿ ಬೆಟ್ಟಿಗೆ ತಾರೆ ಜರಿಪುಂಡತೆ ಪುಂಟುದು ಸರ್ಬತ್ ಮಲ್ಪಾರ್ದು ಕೂಡ ಜೆಪ್ಪೆ ಓ ಯುವರಾಜರ ಈ ಋತು ನಾವು ಕಾಲದ ಕಾಡದ ಪಿಲಿ ಎತ್ತವು ನಾಡು ವೇಷ ಪಾಡೊಂದು ಪೋಪೆರಸ ಮಾರ್ಗೋಡು ಪೂರ ಬಲಿ ಬರ್ಪೆರ ನಾಡುದ ಪಿಲಿ ಅಣ್ಣ ಪಿಲಿತ ಒರು ಎಂಚಾಂದು ತೂತಾನೆ ಎಂತ ಧೈರ್ಯ ಉಂಟು ಬರ್ಪೆ ಅಂಜನ ಪಿಲಿತ ಬಗ್ಗೆ ಬೋಡಿಗೆ ಹೆಚ್ಚಿ ಹೆಚ್ಚಿ ಆತೆ ಕಾವಂದು ಕಾಡು ಐದು ಮಲ್ಲ ಒಂಜಿ ಮುರ್ಗೋಂಡು ದಾದಾವು ಸಿಂಹ ಉಂಟು ಸಿಮ್ಮು ಹೇ ಸಿಮ್ಮದ ಬಗ್ಗೆ ಈ ಅನ್ಪುಣ್ಣ ಮುರಣ್ಯಾನ ತೂಜ ಅಪ್ಪಾಜಿರ ಬತ್ತು ದೂರ ಕೊಡ್ನಗ ಅಂದು ಚಾವಡಿಡು ಬೊಕ್ಕ ಒರಿ ಬತ್ತು ಮನ್ಪುಂಡು ಜಿಯೋ ಸಿಮ್ಮು ಬೈತೀನಿ ಇತ್ತ ಜಿಯೋ ಸಿಮ್ಮು ಬೈತೀನಿ ಆಯ್ ಪನ್ನೆ ಸರಿ ಕೇಂದ್ರ ಇದು ಆಯ್ ದಾದ ಪನ್ನೆ ದಾದ ಜಿಯಾ ಸಿಂಹ ಬೈದಿಂಡು ಬೈದಿಂಡು ಅಂದು ಅವ ಕುಡರಿ ಬತ್ತು ಮನ್ಪುಂಡೆ ದನಿಕುಲೆ ಬತ್ತನ ಸಿಮ್ಮೋಲ್ ಮಾತ ಅಂಚಾಂಡಿ BSNL ಕಿನ್ನಿಲ್ಲ ಬತ್ತದ ಈ ಪೆದ ಮೇಲೆ ಆಯ್ ಪನ್ನೆ ಕೇಂದ್ರ ಜಾಂದಿರಿ ಆಯ್ ಪನ್ನಿದಾನೆ ದಾದ ಇತ್ತ ಬತ್ತಿನ ಮಲ್ಲ ಸಿಂಹ ಅತ್ತಿ ಬೇತ ನಾಲ್ ಕಿನ್ನಿಲುಲ್ಲ ಅಂದ್ರ ಬನ್ನಿ ಅಂದೆ ಆತ್ ಬರ್ತುಗು ಎಂಕ್ಲೊಂಜಿ ಆಂಡಿ ಸಿಂಹ ಬಂಡ ದಾದ ಅಂದ್ ಪೋದೊಂಜಿ ಪುಸ್ತಕ ಮಗತ್ತು ತೂನಗ ಒಂಜಿ ಬೀಲ ತುಚ್ಚು ಇದು ಮಾಡು ಬೀಲ ಒರಿ ದಿನ ಒರಿ ದಿನ ಮತ್ತೆ ಉದಾಲ್ ತಿಂದು ಪೋತು ಬೀಲ ತೂನಗ ನೆಂಕು ಗೊತ್ತಾಂಡು ಸಿಂಹ ಬಂಡ ದಾದ ಅಂದ್ ಅವ ಮತ್ತೆ ಆಲೋಚನೆ ಮಲ್ತದೆ ಬರ್ಪೆ ಪೋಯ್ ಐತ ಬಗ್ಗೆಲ್ಲ ಒಡಿಗೆ ಇಜ್ಜಿ ಆತೆಕ್ಕೆ ಆನೆ ಕಾಡುಗಲೆ ತಂದು ಪೋಯ ಬಂಡ ಅವಳು ಐದು ಮಲ್ಲ ಒಂಜಿ ಮುರ್ಗ ಬರ್ಪುನು ದಾದೆ ಆನೆ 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 ಮಲ್ಲ ನಾನೇನು ನಿಖಲಕತ್ತನಕ ಮಲ್ಲೆ ಮಲ್ತು ಮಲ್ಲ ಇತ್ತಿನೆಟ್ಟೆ ಮಲ್ಲವು ಆನೆ ಮಲ್ಲ ಅಂಡ್ ಏತ್ ಮಲ್ಲಪ್ಪಿ ಅವು ಇತ್ತು ಮಲ್ಲಪ್ಪು ಐದು ಮಲ್ಲ ಅಂಡ್ ಏತ್ ಮಲ್ಲೆ ಅವು ಈರ್ನಂದಜಿರೆ ತುಪ್ಪು ಆನೆ ಅಂಜಿ ಆನೆದಾತ್ ಮಲ್ಲೆಪ್ಪ ಆಕಾಶದಾತ್ ಮಲ್ಲೆ ಅವು ಅವು ಆನೆದಾತೆ ಮಲ್ಲಪ್ಪು ಆನೆ ಏತ್ ಮಲ್ಲೆತ್ತಲ್ಲ ಇಪ್ಪು ನೀತ್ ಮಲ್ಲತ್ತಿ ಅವು ಅರಸುಲು ಕಂತು ಕೊಡ್ತೀನ ಮರತ್ತ ಗೊಪ್ಪುನವು ಗೊಪ್ಪು ನಕ್ಕಿ ಕಣ್ಣು ಪುಣುತು ಮಲ್ಲೆತ್ತ ಆತು ಮಲ್ಲ ಜೂವಾನ್ಲ ಈ ತೆಲಿಯ ಹೊಟ್ಟೆ ತೋಜುನು ತಾವು ನಮ್ಮನ್ನು ದಾದ ಮಲ್ಲ ಆನೆ ನೀರು ಬಾರಿ ಕೈ ತಣ್ಣು ತೂತಾರ ಒಂಜಿ ಪ್ರಶ್ನೆಗೆ ಇತ್ತ ಮಲ್ಲ ಆನೆ ಐಟ್ ವಿಶೇಷತೆ ದಾದ ವಿಶೇಷ ದಾಲಜಿ ರಡ್ಡು ಬೀಲಾತಿ ಆನೆಗ ಎದುರುಡೊಂಜಿ ಪಿರೌಡು ಅಂಚ ನೀರು ಸರಿ ತೂತು ಜನ ಅವು ಒಂಜಿ ಬೀಲತ್ತಿ ಎದುರುದ ಅವು ಸೊಂಡಿಲು ಪಿರೌದ ಅವು ಬೀಲ ಅಣ್ಣ ಯಾನ ಯುವರಾಜ ಪಾತಿರು ಅಂದ್ ಯಾನ್ ಪಂಡನ ರಡ್ಡು ಲಕ್ ನಾಲ್ಕು ಕಾರ್ಲ ಬೀಲನೆ ಹಾಕೊಂಡು ಅವು ರಡ್ಡುಂದಾನೆ ಅವು ಇತ್ತ ಅಂಚ ನೀರು ಮುರ್ಗದ ಬಗ್ಗೆ ಇಜ್ಜಿ. ಪೋಡಿಗೆ ಇಜ್ಜಿ. ಈರು ಕಾಡಿಗೆ ಬರ್ಪಿನ ಬರ್ಪಿನಿ ಬರ್ಪಿನಿ. ನಮ್ಮ ಪೋಪಿನ ಎಂಚ ಕಾಡಿಗೆ? ಕಾಡಿಗೆ ನಮ್ಮ ರಾವಂದ್ ಪೋಯಿ. ಪಕ್ಕಿಲ್ಲ ನಮ್ಮ. ಬೊಕ್ಕೆ ಎಂಚಿನೆ ಪೋಪುನ ಎಂಚಕ್ಕೆ? ಕುದುರೆ ಏರ್ದು ಪೋಡು. ಈ ಬೇರೆ ಏನಾದ್ರು ಕಡೆ ಆಗಿ ಪೋತೇವೆ. ಆ? ನಮ್ಮ ಬೋಂಟೆಗೆ ಪೋಪುನ. ಅಂದು ಬೋಂಟೆಗೆ ಪೋನಾಗ ನಮ್ಮ ಕುದುರೆ ಬೋಂಡೆ ಎದುರುದು ಪಿಳಿ ಬತ್ತುನ ಕುದುರೆ ಮರತ್ತ ಕೊಡಿಟ್ಟು ಪಂದ. ಯುವರಾಜರೇ, ಓ. ಕುದುರೆದ ಮಿತ್ತು ನಮ ಕುಲ್ಲುನು, ಆ. ಕುದುರೆಯನ್ನು ತಡೆತದ ನಮ ಉಂತಾವುಡು. ನಮ್ಮ ಉಂತಾವು. ಅಂದು ಬೊಕ್ಕ ನಮ್ಮ ಮತ್ತೆ ಕಾಲಿಗೆ ಪೋಪುನೆ ಬೇರೆ. ಬೈಕ್ ಬೋಡ ಏನೋ ಉದಾದ. ಬೋಡು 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 ಅತ್ಯಾಚಾರ ಮಾತ ತಯಾರು ಮಾಡ್ತು ಪಿತ. ಅವು ಅಡೆ ಪೋಡುಂದಿಚ್ಚಿ ಈರು ಪಣ್ಯವ ಅಂಡ ಮೂಲೆ ಕಟ್ಪುವೆ. ಓ. ಈರು ಎಂಚಿನ ಪಣ್ಯವು? ದಾದ? ಅತ್ಯಾರ ಬೋಡು. ಅತ್ಯಾರ ಬೋಡು. ಅಂದು. ದಾದ ಬೋಡು? ಅತ್ಯಾರ ಆತ ಮಾತ್ರ ಅತ್ತು. ಓ ಮಾತ ಬೋಡು. ಬಿಲ್ಲು ಪತ್ತಲು. ಬಿಲ್ಲು ಬೋಡು. ಅಂದು. ಬಿಲ್ಲು ಬೋಡು. ಬಿಲ್ಲು ದಿನ ನಾನು ಅಂತೆ ಬಂಗು ಬಿಲ್ ಆತೆ ಬಿಲ್ ಯಾನ್ ಮಾಡ್ತು ಇನ್ನ ನಮ್ಮ ಒಂಜಿ ಬಿಲ್ಲು ಒಂಜಿ ತಯಾರು ಮಾಡ್ಕು ಆತ ಬಿಲ್ ಆತ ಬೋಡಾಯ್ನಿ. ಓ. ಮುರಾಣಿ ಅಪ್ಪಾಜಿ ಬಂಡೇರಿ ಇದು ಅಪ್ಪಾಜಿ ಒಂಜಿ ಬಿಲ್ಲು ದೇಸಾಡು ಅಂತ ಗಲಾಟೆ ಮಾಡ್ತಾರೆ. ಅವು ಯಾನ್ ಪತ್ತನ ಮಲ್ಲ ಬಿಲ್ಲು. ಅಂದು ಬುಕ್ಕೋರಿ ಪತ್ತೊಂದು ಪೋಯ್. ಅಂದು. ಆ ಅಂಚಮ ತಯಾರ ಬಲ್ಲಿ ಬಿಲ್ಲುದ ವ್ಯವಸ್ಥೆ ಎಂಕ್ಲ ಮಾಡ್ಕು ಬುಕ್ಕ ಬೇತದ ಪಗರಿ ದಿಂಜ ಬೋಡು. ಪಗರಿಲ ಬೋಡು. ಬೊಕ್ಕ ಪಗರಿ ಪಂದೆ. ದಾದಾನ್ ಪರಿ ಕುಂಟುಲ ನಮ್ಮನೆ ಬಣ್ಣಲ ನಮ್ಮನೆ ಕೊರ್ಪುನು ಮುನ್ನೋದು ಮರಳುಂಡ ಆಪುಜಿ ಬರ್ಪುಜಿ. ಅಜ್ಜ ನೀರು ಜಪ್ಪುಲೆ ಯಾನ್ ಕಾಡಿಗೆ ಪೋಪೆ. ಅತ್ತ ಮಾತ ಬಿಲ್ಲುನ ನಮ್ಮನೆ ಕೊನೋಡ್ಗೆ ಪಗರಿಲ ನಮ್ಮನೆ ಕೊನೋಡ್ರೆ ಮುರ್ಕೊಲ್ದೆ ಸಾವು ಬರ್ಪು. ಮೋಟೆಗೆ ಏರು ಪೋಪಿನಿ. ನಮ್ಮ ಬೊಕ್ಕ ನಮನೆ ಪೂರ ಬತ್ತ ನೋಡು ಬಲೆ. ನಮ್ಮನೆ ಆ ಒಬ್ಬ ಗಂಡ. ಅಜ್ಜನ ಪೋಪಿನತ್ತ. ಹೋಗುನು. ಈರು ಯಾನೊಂಜಿ ಕುದುರೆ ಏರ್ದು ಪೋಪಿ ಈರು. ಯಾನ ಕುದುರೆ ದೊಡ್ಡ ಬಾರ್ತೆ ಒಟ್ಟು ಕುದುರೆ ಯಾನ ಕುದುರೆ ಇಡುವ. ಓ ಯುವರಾಜ. ಓ. ಇತ್ತ ನಮ್ಮ ಪೋಪಿನವು ಮಲ್ಲ ಕಾಡು. ಅಂದ್. ಯಾನೊಂಜಿ ಕುದುರೆ ಏರ್ದು ಈರೊಂಜಿ ಕುದುರೆ ಏರ್ದು ಪೋಪಿನಂಚಿನ ಸಾದಿಡು ಈರ್ನ ಕುದುರೆ ಎದುರು ಒಂಜಿ ಪಿಲಿ ಬರ್ತದೆ. ಈರು ದಾನೆ ಮಲ್ಪುವರು. ಅದೇ ಈರು ಏರ್ನ ಕುದುರೆ ಎದುರುಗು ಒಂಜಿ ಪಿಲಿ ಬರ್ಪುಂಡು. ಈರು ದಾನೆ ಮಲ್ಪುವರು. ದಾದ ಪಾತೇರ್ವರ್ ದಳವಾಯಿಲೆ ಪಿಲಿ ಬತ್ತನ ಯಾನ ದಾದ ಆಳ್ಪು. ಅಂದ್. ಯಾನ ಈ ಜೂವನ್ ಪತ್ತೊಂದು ಪಿಲಿಕ್ ದಾದ ಮಲ್ಪುನನ್ನ ಪಿಲಿಯೇ ಎಂಕ್ ದಾದ ಅನ್ನ ಮಲ್ಪೋಡು. ಈರು ಬೋಂಡೆಗೆ ಈರತ್ತ ಪೋಪಿನಿ. ಅಂದ್. ಬಿರುಮಗರಿ ಕೈಟಿ ಇಜ್ಜ. ಯಾನ ಇರ್ನ ಧೈರ್ಯಡು ಪಿದಾಡ್ದೀನಿ ಸತ್ಯ. ಓ ಯುವರಾಜ. ಓ. ಈರು ಕಾಡಿಡು ಪೋನಗ ಕುದುರೆಯನ್ನು ಏರ್ದು ಪೋನಗ ವಾ ಕಾರಣೋಗ್ಲ ಪಿರ ತಿರ್ಗಿದ್ದು ತೂವರೆ ಬಲ್ಲಿ. ಯಾನ ತಿರುಗುತ್ತುಂಡ ತೊಂದರೆ ಇಜ್ಜಿ ಕುದುರೆ ತಿರುಗುತ್ತುಂಡ ಯಾನ ಕಣಿಟ್ಟುಪ್ಪೆ. ಅವೆಂಚ? ಹೊರೊರ ನಮ್ಮ ನಮ್ಮಾತೆಗೆ ಪೋನಗಲ ಕುದುರೆ ತಿರುಗುಣುಂಡು ನಮ್ಮ ಕಣಿಕ್ ಬುರುನು ಬೊಕ್ಕ ಐಟೆನೆಟದ ಚೋಲಿ ಇಜ್ಜಿ ಮೋನೆದ ಮತ ಚೋಲಿ ದೆತ್ತೊಂದು ತಿರುಗುಡು. ಓ ಯುವರಾಜ. ಓ. ಇತ್ತ ಕಾಡಿಗೆ ಪೋಪ ಬೋಂಟೆ ದೇರೋಂದೇ ಪೋವ ಅವೇತೋ ಪೊರ್ತು ಕರೆ ನಂಚಿನ ಪೊರ್ತುಡು ನಮ್ಮ ರಡ್ಡು ಸಾದಿಡು ಪೋಯ ಅಂದ್ ಪಣ್ಲೆ. ಅಂದ್. ಈರೊಂಜಿ ತಾದಿ ಆಯರು ಯಾನೊಂಜಿ ಸಾದಿ ಆಯ ನಂಕ್ ನಂಕ್ ಪರಿಚಯ ಇಜ್ಜಿ ಓಲೋ ಒಂಜಿ ತಿಕೊಂಡಂದಾಂಡ ಇರ್ದಾನೆ ಮಲ್ಪುವರು. ಇತ್ತ ಯಾನ ಇರೇನು ತತ್ತುದೋಲಲ್ಲ ಬಾಕಿ ಅಂಡ ಯಾನ ದಾದ ಮಲ್ಪೆ ಅಂತ ಪ್ರಶ್ನೆ. ಅಂದ್. ಒಂಜಿ ವರ್ಷ ಕರಿಂಡಲ ಅಲ್ಪಡ್ದ ಮೆದ್ಕಾಯಿ ಓಳು ಉಂತದ ಅಲ್ಪಣೆ. ದಿಂಜ ಸಮಯ ಅಂಡ ಮರಿಯಲೋಡು ಬರ್ಸ ಬತ್ತದ ಮುಂಗೆ ಬತ್ತಲ್ಲ ಲಕ್ಕಾಯ ಅಂಚನ ತಡ ಮಲ್ಪುನದಾಯ. ಓಯ್. ಇದೇ.